ನಮಸ್ಕಾರ ಮಾತರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ನಾನು ಇನ್ನು ಟ್ಯೂಸ್ಡೇಡಲ್ಲೇ ದಾದಾಪಣ್ಣ ಕೆತ್ತಿ ಪತೊಂದು ಬೈದೆ. ಕೆತ್ತಿ ಪತೊಂದು ಬರ್ತದೆ ಯಾನ್ ಕೆಲವೊಂಜಿ ಮಾತ ವೀಡಿಯೋಸ್ ತುವೆ ಐಟ್ ಒಂಜಿ ವಿಡಿಯೋ ಸೆಲೆಕ್ಟ್ ಆದ ಓಕೆ ಯಾನ್ ಒಂದುವೇ ರೆಸಿಪಿ ಮಲ್ಪುಗ ಅಂದೇನೆ ಕೆಲವೊಂಜಿ ಮಾತ ಪೊಡಿ ಪಾಡ್ದು ಬೊಕ್ಕ ಒಂಚೂರು ಕಡೆಗ್ಲ ಪಾಡೋಡು ತಾರ ಈಚೆಗೆ ಲವಂಗ ಪೆಪ್ಪರ್ ಅವು ಮಾತ ಕಡೆದು ಪಾಡ್ದು ಮಲ್ಪುನಂಚಿನ ಎಗ್ ಮಸಾಲ ಅವೇ ನಿನ್ನೆ ಬೊಕ್ಕ ಪಿರ ಇಂಕ ಮನಸ್ಗೆ ಏನೊಂದು ಹೆಜ್ಜಿ ಬೊಚ್ಚಿ ದಾದಾಂಡಲ ಒಂಜಿ ಎಕ್ಸ್ಟ್ರಾ ಮಲ್ಪರೆಬೋದು ಹೊಸಾದು ರೆಸಿಪಿ ಟ್ರೈ ಮಲ್ಪರೆಬೋದು ಕೆಲವರ ಫ್ಲಾಪ್ ಆಪೆ ಅದಕ್ಕೋಸ್ಕರ ಏನೇನೆ ನಾರ್ಮಲ್ ಅದು ಎಗ್ ಮಸಾಲ ಮಲ್ಪುಗಾಗೇನೆ ಅಂಡ್ ಅಲ್ಪ ಎಂಕ್ ಬೋಂದಕ್ಕಲ್ನ ಎಗ್ ಮಸಾಲ ತುಯೆ ಸೊ ಪತೊಂದು ಬೈದೆ ನೆನ್ ದಿಕ್ಕದು ಎಗ್ ಮಸಾಲ ಮಲ್ಪುಗ ಒಂದು ಪೂರ ಸಿಂಪಲ್ ಅದೇ ಕ್ವಿಕ್ ಆಗಲ ಆಪುಡು ಫ್ಲಾಪ್ ಆಪುನ ಚಾನ್ಸಸ್ ಇಜ್ಜಿ ಬೊಕ್ಕ ಅವು ಬೊಚ್ಚಿ ಅನ್ನಾಡು ಸೊ ಬಾಲೆ ಏನಿತ್ತು ವಿಡಿಯೋ ಶುರು ಮಲ್ಪುಗ. ಓಕೆ ಐತೆ ಕ್ವಿಕ್ ಅದು ಕೆತ್ತಿನೊಂಜಿ ಬೇಯರೆ ದೀಕ ಅವು ಬೇಯೋ ಅಷ್ಟರಲ್ಲಿ ಇಂಚಿಡು ಕೆತ್ತಿಗೆ ಸಿಕ್ತಾದ ಮಾತ ತರಕಾರಿ ಬೋಡು ಅವೇ ನಾನು ರೆಡಿ ಮಲ್ಪುಲಿ ಕಟ್ ಮಲ್ಪುಲಿ ಐತೆ ಮಸ್ತ್ ತರಕಾರಿ ದಾಲ ಪಾಡುಜಿ ಅಫ್ಕೋರ್ಸ್ ನಿಗಲೆ ಗೊತ್ತುಂಡು ಈರುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ ಅವೇನು ಮೂರರೆ ಉಂಡು ಅಂಚನೆ ಕೆತ್ತಿ ಕೆಲವೇರು ಮಾತ ಡೈರೆಕ್ಟ್ ಬೇಯರೆ ದೀಪೇರು ಅವು ಬೇಯರೆ ದೀವೋಷ್ಟರಲ್ಲಿ ಒಂಜಿ 2 ಸಲ ಅಂಡಲ ಕೆತ್ತಿ ನೀಟಾಗಿ ದೆಕ್ಕೊಡು ದಾಯ್ಪಂಡ ಐಟಲ ಡಸ್ಟ್ ನರಕ ಮಾತ ಒಪ್ಪುಂಡು ಮಾತಿರ್ಲಾತು ಕೆಲವುದಕ್ಕೂ ಡೈರೆಕ್ಟಾಗಿ ಬೇಯರೆ ದೀಪೇರು ಅದಕ್ಕೋಸ್ಕರ ಪನೊಂದುಲ್ಲೆ ಒಂಜಿ ಸಲ ಅಂಡಲ ಅಟ್ಲೀಸ್ಟ್ ವಾಶ್ ಮಲ್ತಿದ್ದು ಬೊಕ್ಕನೆ ಬೇಯರೆ ದಿಲ್ಲೆ ಆನಿ ಯಾನು ಕೆತ್ತಿ ಬೇಯರೆ ದಿ ಬೊಕ್ಕ ಉಪ್ಪು ಪಾಡ್ರೆ ಹೆಂಗೆ ನೆನಪಾಯ್ಜಿ ಕೆಲವರ ಪಾಡುವೆ ಕೆಲವರ ಪಾಡುಜಿ ಮುರಾಣಿ ಯಾನು ಉಪ್ಪು ಪಾಡ್ದುಜಿ ಹೆಂಗೆ ನೆನಪೇ ಆದ್ದುಜಿ ಅಂಚ ಅವು ಆಯ್ ಬೊಕ್ಕೆ ಆ್ಯಂಡ್ ವ್ಲಾಗ್ ಕಂಟಿನ್ಯೂ ಮಲ್ತಿನಾನೇ ಇಜ್ಜಿ ಬೊಕ್ಕ ಒಂಜಿ 2-3 ದಿನದ ಅದನ್ನು ಆಯ್ ಬೊಕ್ಕ ಸಮದಡ್ಡಿ ಒಂದು ಯಾನು ಈತ ಪಿದಾಡೊಂದುಲ್ಲೆ ದೂರ ಪಣ್ಣೆ ಆ್ಯಂಡ್ ಪಿರಾವ್ದ ದಿನನೇ ಎನ್ನದಿತ್ತೆ ಎಲ್ಲೇ ಕಾಂಡೆ ಕೆಲಸ ಮಾತ ಬೇಗ ಬೇಗ ಫಿನಿಶ್ ಮಲ್ತದ್ದು ದೊಡ್ಡಮ್ಮ ನಡೆ ಪೋಡು ಅಂದು ಪೋಂದೆ ಮಸ್ತ್ ದಿನ ಆಡು ಅಂಚ ಅದು ಪಿದಾಡ್ದೆ ಯಾನಿತ್ತೆ ಸಿಂಪಲ್ ಅದು ಬೇಗನೆ ಕ್ವಿಕ್ ಆಗಿ ಪಿದಾಡೊಂದುಲ್ಲೆ. ಓಕೆ ಯಾನಿತ್ತೆ ಪಿದರ್ದೆ ಆ್ಯಕ್ಚುಲಿ ರಡ್ಡು ಒಂಜಿ ಕ್ವೆಶನ್ಸ್ಗೆ ಯಾನ್ ಆನ್ಸರ್ ಮಲ್ಪರೆ ಇತ್ತು ಒಂಜಿ ದಾದಪಂಡ ಒಂದು ಕ್ವೆಶನ್ ಅತ್ತು ಫಸ್ಟ್ ಒಂಜಿ ರಿಕ್ವೆಸ್ಟ್ ದಾದಪಂಡ ಲೈವ್ಗೆ ಬಲೆ ಸಂಡೇ ಬಲೆ ಎಂದು ಪೂರ ಪಂದಿತ್ತರು ಒರಿ ಪಂದಿತ್ತೇರು ಸೊ ದಾದಪಂಡ ಹಾನೆಸ್ಟ್ ಆದ ಪನ್ಪೆ ಎಂಕಿತ್ತೆ ಸದ್ಯಕ್ಕೆ ಲೈವ್ಗೆ ಬರೋರಿ ಇಲ್ಲಾಡು ಪರ್ಮಿಷನ್ ಇಚ್ಚಿ ಅಂಚ ಅದು ಲೈವ್ಗೆ ಬರೋರೆ ಹಿಂಗೆ ಮಸ್ತ್ ಆಸೆ ಉಂಡು ಬಟ್ ಇತ್ತೆ ಸದ್ಯಕ್ಕೆ ಲೈವ್ಗೆ ಬರೋರೆ ಹಿಂಗೆ ಪರ್ಮಿಷನ್ ಇಜ್ಜಿತ್ತು ಫ್ಯೂಚರ್ಡು ಲೈವ್ಗೆ ಬರಲ್ಲ ಬರುವೆ ಇಜಿಂಡಲ್ಲ ಇಚ್ಚಿ ಪನರೆ ಅಪ್ಪಜಿ ಬಟ್ ನಿಕ್ಕಲೊಂಚು 6 ಜನ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ಸ್ ಆ್ಯಡ್ ಆದ ಫ್ಯಾಮಿಲಿ ಮಲ್ಲ ಅಂಡ ಮಸ್ತ್ ಲೈವ್ಗೆ ಬಲೆ ಅಂತ ಮಸ್ತ್ ರಿಕ್ವೆಸ್ಟ್ ಬರೋಂದಿತ್ತು ಅಪ್ಪಾಗೆ ನಾವೇನು ಮಾತಾ ತುಚ್ಪಾತು ಒಂಚಿ ಪರ್ಮಿಷನ್ ದೆತೋನೋಲಿ ತಿಕ್ಕು ಲೈವ್ಗೆ ಬರೋರಿ ಬಟ್ ಇತ್ತೆ ಸದ್ಯಗೆ ಲೈವ್ಗೆ ಬರೋರೆ ಚಾನ್ಸೇ ಇಜ್ಜಿ ತುಕ ಇನ್ ಫ್ಯೂಚರ್ ಸಾರಿ ಇನ್ನು ಒಂಜಿ ರಿಕ್ವೆಸ್ಟ್ ನಿಂಕಿತ್ತೆ ಸದ್ಯಕ್ಕೆ ಫುಲ್ಫಿಲ್ ಮಲ್ಪರೆ ಆಪುಜಿ ಸಾರಿ ಪಿರೋರ ಬೊಕ್ಕೊಂಜಿ ಕ್ವೆಶನ್ ದಾದಾ ಪಂಡ ಈ ಉಪ್ಪುನು halliಡ ಅಂತ ಕೇಂದಿತ್ತೇರಿ ಇಜ್ಜಿ ಒಂದೊಂಜಿ ಥಾಟ್ ಆ್ಯಕ್ಚುಲಿ ಇಚ್ಛ ಬತ್ತು ನಂದೇ ಗೊತ್ತು ಜಿ ಎಂಕರೆಗೆ ಮೇ ಬಿ ಆರ್ ನ್ಯೂ ಕಮರ್ ಐಗೋಸ್ಕರ ಕೇನೊಂದುಲ್ಲೇರು ಯಾನೇನು ಪಡುಬಿದ್ರಿದ ಮಾತ ವ್ಲಾಗ್ ಮಾತ ತೂದಂಚ ಎನ್ನದಿರೋದು ಅದನ್ನ ಹೆಂಗೆ ಗೊತ್ತುಜಿ ಬಟ್ ಈ ಕ್ವೆಶನ್ಗೆ ಆನ್ಸರ್ ದಾದಪಣ್ಣ ಇಜ್ಜಿ ಯಾನ್ ಉಪ್ಪುನು ಕುಡ್ಲಾಡು ಸಿಟಿ ಇಟ್ಟೆ ಉಲ್ಲೆ ಇದು ಪಿರೆ ಹೆಂಗೆ ಕ್ವೆಶನ್ ಕೇನಾರಿ ಬಲ್ಲಿ ಕುಡ್ಲಾಡು ಓಲುಲ್ಲಾರ ಅಂತ ದಾಯಪಂಡ ಅವೊಂಜಿ ಯಾನ್ ಇನಿಮುಟ ಪಂತಜಿ ದುಂಬೂರು ದಿಂಚ ಕೇನೊಂದಿತ್ತಿನ ಕ್ವೆಶನ್ಸ್ ಇತ್ತೆ ಉಂತಾದಿರು ಫ್ಯೂಚರ್ ಪನ್ನುವೆ ಯಾನ್ ಅವಲ ನಿಕಲೆಗೆ ಜಾಸ್ತಿ ಸೀಕ್ರೆಟ್ ದಾಲ ದಿಯರ್ ಆ್ಯಪುಜಿ ಏಪಾಂಡಲ ಒಂಜಿ ದಿನ ಗೊತ್ತಾದೆ ಆ್ಯಪುಂಡು ದಾಯಪಂಡೈತೆ ಆಲ್ರೆಡಿ ನಾನು ಕೆಲವು ಕಡೆ ಪೋನಾಗ ಏನ ವೀಡಿಯೋಸ್ ತುಪ್ಪುನಕ್ಕೂ ಕೆಲವೇರು ಏನನ್ನು ರೆಕಗ್ನೈಸ್ ಮಲ್ಫೇರ್ ಖುಷಿ ಆಪುಂಡು ಐತೊಟ್ಟಿಗೂ ಕೆಲವೇರಿಗೂ ಇಂಚನೆ ಸುತ್ತಮುತ್ತ ಒಪ್ಪುನ ಅಕಲೆಗೆ ಗೊತ್ತಾಪುಂಡತೆ ಅಕಲೆಗೆ ಗೊತ್ತುಂಡು ಯಾನು ಓಲುಲ್ಲೆ ಅಂತ ನಾನು ಮಸ್ತ್ ಜನಕ್ಕೆ ಗೊತ್ತಾಪುಂಡು ಏತು ದಿನ ಸೀಕ್ರೆಟ್ ದಿವೋಲಿ ಒಂಜಿ ದಿನ ಸಸ್ಪೆನ್ಸ್ ದಿವೋಡು ಅಂಚೆ ಮಾತು ದಾಲ ಹೆಚ್ಚಿ ಬಟ್ ಇನ್ ಫ್ಯೂಚರ್ ಫ್ಯಾಮಿಲಿ ಮಲ್ಲ ಅವಡು ಅಪ್ಪಗ ನಿಕಲೆಗೆ ಗೊತ್ತಾಪುಂಡು ನಾನು ಎಕ್ಸಾಕ್ಟ್ಲಿ ಕುಡ್ಲಾಡು ಓಲುಲ್ಲೆ ಅಂತ ಸೊ ಇತ್ತೆ ಸದ್ಯಗಿನ ಕ್ವೆಶನ್ಗೆ ಆನ್ಸರ್ ತಿಕ್ಕೊಂಡೆನ್ವೆ ಇಜ್ಜಿ ಯಾನ್ ಹಳ್ಳಿಡು ಉಪ್ಪುನತಿ ಯಾನ್ ಕುಡ್ಲಾಡು ಸಿಟ್ಟಿಟ್ಟೆ ಉಲ್ಲೆ ಬೊಕ್ಕ ಲೈವ್ ಅಂತೂ ಇಜ್ಜಿ ಐ ಆಮ್ ಸೋ ಸಾರಿ ಅವಲ ಫ್ಯೂಚರ್ಡ್ ಫ್ಯೂಚರ್ಡ್ ಆಪುನಂಚಿನೇ ಪಾಂಡಲ ಇತ್ತೆ ಸದ್ಯ ನಾನು ಲೈವ್ ಮಲ್ತೊಂಡು ಒಂಜಿ 2 ಜನ ಕುಲ್ದುಪ್ಪಿರಾತೆ 2 ಜನಗೋಸ್ಕರ ಏನು ಲೈವ್ ಬತ್ತನ ಎಂಚ ಉಪ್ಪು ಅತ್ತೆ ನಾನು ಒಂಜಿ 6 ಜನ ಜಾಯ್ನ್ ಅಲ್ಲೇ ಫ್ಯಾಮಿಲಿ ಮಲ್ಲ ಅವಡ ಅಪ್ಪಗ ನಿಕಲ ಮಸ್ತ್ ರಿಕ್ವೆಸ್ಟ್ ಬತ್ತನ ಲೈವ್ಗೆ ಬರ್ಪೆ ಐ ಆಮ್ ಸೋ ಸಾರಿ ಸೊ ಅದೇ ಕ್ವಿಕ್ ಆಗಿ ಬಿದ್ದಾಡ್ದೆ ಪೋಯಿ ಯಾನ್ ಅಲ್ಪ ಅಂತ ಅಲ್ಲ ವಿಡಿಯೋ ಮಲ್ಪುಜಿ ತುಕ್ಕ ಜಸ್ಟ್ ಒಂಜಿ ಸೆಕೆಂಡ್ ಇಂಚ ಬತ್ತು ಪೋ ಲೆಟ್ಸ್ ಗೋ.
ಓಕೆ ಯಾನಿತ್ತೆ ಬತ್ತು ರೀಚ್ ಆಯೆ ರಿಕ್ಷಾನ್ ಯಾನ್ ಒಂಚೂರು ದೂರಡೆ ಉಂತಾಯೆ ದಾಯಪಂಡ ಒಂದು ಓಣಿಯತ್ತೆ ನಾನು ಆರ್ ಬತ್ತುಂಡ ಮಿನಿ ಆರೆಗ್ ರಿವರ್ಸ್ ಮಲ್ತು ಪೋರೆ ಕಷ್ಟ ಆಪುಂಡಂದೆನ್ನದು ದೂರಡೆ ಉಂತಾಯೆ ಯಾನ್ ನಡತೊಂದು ಪೋಂದುಲ್ಲೆ ಮುಲ್ಪ ಬತ್ತದು ಒಂಚೂರು ಪೊರ್ತು ಪಾತೆಡ್ದು ಪಿದಡಿಯೇ ಅಲ್ಪ ಯಾನ ಇಲ್ಲಡ್ದಾಲ ವೀಡಿಯೋ ಮಲ್ತು ಚಾವೆ ಬ್ಯಾಕ್ ಹೋಮ್ ಇಂಚ ಒಂಜಿ ಪೊಸಿಷನ್ ವೀಡಿಯೋ ಮಲ್ಪಂದೆ ದಿನ ಆಡ ಐಗೋಸ್ಕರ ಮಲ್ತೊಂದಿಲ್ಲ ವಿಷಯ ದಾದಪಣ ಅಪ್ಪೋನಾಗ ಹೇರ್ ಸ್ಟೈಲ್ ಇಂಚ ಆಯ್ತನ್ ಬಂದಾಗ ಇಂಚ ಉಂಡು ಎಂಕು ಯಾನ್ ಆ್ಯಕ್ಚುಲಿ ಓವಿ ಹಿರಿಯಾಗಿ ಪೋಯ್ನಿ ಪಂಡ ಶಕ್ತಿನಗರಕ್ಕೆ ಪೋಯ್ ನಾವೇ ನಿಕುಲು ನಂಬಾರ ರಿಕ್ಷಾಗ್ ಮೋಸ್ಟ್ಲಿ ಒಂಜಿ ಹಾಫ್ ಎನ್ ಅವರ್ ಕಾತದ ನಿಕುಲು ಆ್ಯಂಡ್ ಎದುರುಡು ಪಾತಿರುವೆ ಪೊಸಿಷನ್ಲ ಚೇಂಜ್ ಮಲ್ತೆ ಯಾನು ಅಲ್ಪ ಬುರ್ಚಿಂದು ದಾದಾಪಣ ಒಂದು ಪೂರ ಟವಲ್ಸ್ ಅವೆ ಎಲ್ಲ ತನೇಶ್ಲ ಯೂಸ್ ಮಲ್ಪುಲ ಮೂಲ ಇಂಚ ಪಾಡ್ದುಪ್ಪೆ ಅವು ಇಜನ್ ಚಂಡಿ ಮಾತಾಯ್ತು ನಾನು ಉಂಗುಣತೆ ದಾದಾಪಂಡ ಐತೆ ಲಂಚ್ ಟೈಮ್ ಲಂಚ್ ಮಲ್ಪರೆ ಉಂಡು ಬೊಕ್ಕ ದಾದಾ ತನಿಷ್ ಬರ್ಪೆ ಒಂಚಿ 2:45 ಕೋಡೆದ ಬಿಗ್ ಬಾಸ್ ಯಾನ್ ಕೋಡೆನೇ ತೂತೆ ನಾನು ಒಂಚೂರು ಪೆಂಡಿಂಗ್ ಉಂಡು 15 ಮಿನಿಟ್ಸ್ದ ಅವು ತೂಪೆ ತನಿಷ್ ಬರ್ಪೆ ಬೊಕ್ಕ ತನಿಷ್ ಬರ್ತಿ ಬೊಕ್ಕ ಸ್ಟಾರ್ಟ್ ಇನ್ನು ದುಂಡೆಗ್ಲ ಮಂಡೆಗ್ಲ ರೆಸ್ಟೇ ಇಡ್ಜಿ ಕೋಡೆ ಕನ್ನಡ ಇನಿ ಕನ್ನಡ ಎಕ್ಸಾಮ್ ಇತ್ತಿನ ಕಾರಣ ಕೋಡೆ ಕನ್ನಡ ಕಲ್ಪೌಡತ್ತೆ ಬರೇಪಾದ್ ಕಲ್ಪೋಷ್ಟ್ರಲ್ಲಿ ಏನು ನಂದು ಪ್ರಾಣ ಕುತ್ತಿಗೆ ತನಕ ಬಂದಿತ್ತು ಆತು ಸಾಕಾತು ನೆಂಕ್ ಎಲ್ಲೇ ಸ್ಯಾನ್ಸ್ಕ್ರಿಟ್ ಅವಳ ಬರೇಪುನಾನೇ ದಾದ ಮಲ್ಪುನು ಅವು ಕನ್ನಡ ಯಾನು ಓದಪಾದಿತ್ತೆ ಬಟ್ ಅವು ಒಂಜಿ ನಡುಟು ನಮ್ಮ ಒಂಜಿ ಸಲ ಅಂಡಲ ಜಸ್ಟ್ ಗ್ಲಾನ್ಸ್ ಅಂಡಲ ಮಲ್ಪರೆ ಅವು ಆತು ಜಿ ಅಂಚಾದು ಇಂಕ ಕೋಡೆ ಮಸ್ತ್ ಪ್ರೆಷರ್ ಇತ್ತು ಪರ್ಫೆಕ್ಟ್ ಆಗೋಡತ್ತೆ ಹಿಂಗೆ ಗೊತ್ತು ಜೈ ಬಟ್ ಆನ್ಸರ್ಸ್ ಗೊತ್ತುಂಡು ಬಟ್ ಸ್ಪೆಲ್ಲಿಂಗ್ ಯು ನೆವರ್ ಆಸ್ಕ್ ಸ್ಪೆಲ್ಲಿಂಗ್ಸ್ ಗೋಯಿಂದ ಅದು ಪುನಃ ನಂಗೆ ಗೊತ್ತುಂಡು ಎಲ್ಲ ಸ್ಯಾನ್ಸ್ಕ್ರಿಟ್ ಸೊ ಅವೊಂಚೂರು ಕಲ್ಪದೆ ಅರ್ಧ ರಿವಿಷನ್ ಆತು ನಾನು ಅರ್ಧ ಪೆಂಡಿಂಗ್ ಉಂಡು ತೂಕ ಬೇಗ ಆಪುಣಂದು ಎನ್ನದೆ ಕೊಡಿ ಆಲ್ಮೋಸ್ಟ್ 10 o'clock ಮುಟ್ಟ ಆತಿನನೇ ಇಡ್ಜಿ ಅಯ್ಯೋ ಇಂಕ್ ಬೊಕ್ಕ ಟೆನ್ಷನ್ಲ ಸ್ಟ್ರೆಸ್ಲ ಜಾಸ್ತಿ ಅನ್ನಾಗ ಅವು ಇರಿಟೇಷನ್ ಆಪುಂಡು ಕಡೆಲ್ಲ ಪಾತ್ರೆನಾಗಲ್ಲ ಹಿಂಗೆ ಗರ್ವ ಬರೋಂದಿತ್ತಾನೆ ಬಟ್ ಕಂಟ್ರೋಲ್ ಮಂತಂದು ಕುಲ್ದಿನಿ ಇನಿ ಗೊತ್ತು ಜಿ ಇನಿ ಏನೋ BP ತುರೈ ಜಾಸ್ತಿ ಅವರೇ ಉಂಟ ಅಂತ ಬೊಕ್ಕ ಅದಾಲ ಹೆಚ್ಚಿನಿಕಲ್ನ 2 ಕ್ವಶನ್ಗೆ ನಾನು ಆನ್ಸರ್ ಮಲ್ತಿದೆ ಕಾಡೆ ಬೊಕ್ಕ ಅಲ್ಪ ಅಂದಾಲ ವೀಡಿಯೋ ಮಲ್ತಿಜಿ ಅಪರೂಪಗಳ ತಿಕ್ಕನಾಗ ಪಾತ್ರೆ ನಂಚಿನ ವಿಷಯ ಒಪ್ಪುಂಡು ಅಂಚ ಅಲ್ಪದಾಲ ಆ್ಯನ್ ವೀಡಿಯೋ ಮಲ್ತಿದ್ದುಜಿ ಓಕೆ ಎನಿವೇಸ್ ಲೆಟ್ ಮೀ ಕಂಟಿನ್ಯೂ ಮೈ ವರ್ಕ್ ಫಸ್ಟ್ ಒಂಜಿ ಫ್ಯಾನ್ ಪಾಡೋಡು ಫುಲ್ ಬೆಗರ ನೋಡು ಇನಿ ಒಂಜಿ ಖುಷಿತ ವಿಷಯ ದಾದ ಪಂಡ ಇನಿ ಹಾಫ್ ಎನ್ ಅವರ್ ಕಾತನಲ್ಲ ಹಿಂಗೆ ಕಾತಿ ಲೆಕ್ಕ ಆಯ್ಚಿಂದ ಪಂಡ ದೊಂಬಿಜ್ಜಿ ಕ್ಲೌಡಿ ಉಂಡು ಅಂಚದ ಆತದಲ್ಲ ಟಯರ್ಡ್ ಫೀಲ್ ಆತಜಿ ದೊಮ್ಮು ಮಿನಿತ್ತನ ಯಾನ್ ಇಜ್ಜೆ ಇಜ್ಜಿ ಯಾನ್ ಜಸ್ಟ್ ಶ್ಯಾಡೋ ನಾಡೊಂದುಪ್ಪೆ ಓಲ್ ನೇರೆಲ್ಲ ಉಂಟು ಅಲ್ಪ ಪೋದುಂತುಗ ಅಂದ್ ಒಂತೆ ನಡಪರೆಲ್ಲ ಇತ್ತನತ್ತೆ ಅಂಚ ಇನಿ ದೊಂಬಿತ್ತು ಜೊತೆ ಸೊ ಫುಲ್ ಹ್ಯಾಪಿ ಯಾನ್ ಫ್ಯಾನ್ ಪಾಡ್ಕ ಬಟ್ ಚೆಕ್ಕೆ ಮಾತ್ರ ಅವೊಂದೇ The next day. ಇನ್ನು ಸ್ಯಾಟರ್ಡೇ ಇತ್ತೆ ತಾನೇ ತನಿಷ್ ಮಿಯರೇ ಪೋಯ್ನಿ ಕಲ್ತದಾಯ್ನಿ ಮಾತ್ರ ಟೈಮ್ ಐತ್ ಗೊತ್ತುಂಡೆ 8 o'clock ಒಂಜಿ 5 minutes ಉಂಡು ಬಯ್ಯರ್ದು ದಿಂಚಿ ಓದುನ ಕಾರ್ಯಕ್ರಮ ಆಂಡು ನಾನು ಒಂಜಿ ಸಬ್ಜೆಕ್ಟ್ ಉಂಡು ಮಂಡೆ ಅವಾಯ್ ಬೊಕ್ಕ ಏನ ಮಂಡೆ ಬೇನೆ ಪೂರ ಆಟೋಮೆಟಿಕ್ ಅದು ಕಡಿಮೆ ಆಪುಡು ಇತ್ನೆಟ್ಟ ಪ್ರೆಷರ್ಡೇ ಅರ್ಧ ಅಯ್ಯೋ ಇತ್ತೆ ಶಾಲೆಡ್ದು ಬರ್ಪೈತ ಇತ್ತೆ ಕಲ್ಪಾರೆ ಉಂಡತ್ತ ಅಂತ ಅರ್ಧ ಐಟ್ ಎನ್ನದೇ ತರೆ ಬೇನೆ ಬರ್ಪುಡು ಅಂಚ ಇನಿ ನನ್ನಲ್ಲಿ ಒಂಜಿ ಚಾಪ್ಟರ್ ಉಂಡು ಆ್ಯಕ್ಚುಲಿ ಎಲ್ಲ ಸಂಡೇ ಐತೆ ರಜಾ ಉಂಡು ಅಂಚ ಅದ ಒಂಜಿ ಚಾಪ್ಟರ್ ಕಾಂಡೆ ಪೂರ ಓದುದು ಫಿನಿಶ್ ಮಲ್ಪಲಿ ಬೊಕ್ಕ ಬಯ್ಯ ರಿವಿಷನ್ ಮಲ್ಪಲಿ ತಾನ ಟೆನ್ಷನ್ ಇಜ್ಜಿ ರಜಾ ಇತ್ತಂಡ ಅಂಚ ಅದು ಒರಾನೆ ಮತ್ತು ಲೆಸನ್ಸ್ಲ ಹರಿಬರಿ ಅದು ಬೇಗ ಓದುದು ಪಿರೋ ಒಂಜಿ ರಿವಿಷನ್ ಪೂರ ಆತು ಪೂರ ಟೈಮ್ ಉಂಡು ಎಲ್ಲೇ ಸಂಡೇ ಐತೆ ಐಗೋಸ್ಕರ ಅಂಚ ಬೊಕ್ಕ ದಾಲ ಇಜ್ಜಿ ನಿಕಲ್ನ 2 ಡೌಟಿಗೆ ನಾನು ಆನ್ಸರ್ ಮಲ್ತಿದೆ ಈ ವಿಡಿಯೋಡು ನಿಕಲಿಗೆ ನಾನು ಜಾತ್ ಮಿನಿಟ್ ಅದಾಂಡಲ ಕೇನರೆ ಇತ್ತಂಡ Q&A ರೌಂಡ್ ಬೋರ್ಡ್ ಇತ್ತಂಡ ಕಮೆಂಟ್ ಸೆಕ್ಷನ್ ಟು ಬೋರ್ಡು ಒಂದು ಕಡಪಾಲೆ ಅಪ್ಪಗೆ ನಾನು ಮಲ್ಪುವೆ ನಿಕಲಿಗೆ ದಾಲ ಡೌಟ್ಸ್ ಇತ್ತಂಡ ಕ್ಲಿಯರ್ ಮನ್ಪುಲಿ Q&A ರೌಂಡ್ ಮಲ್ತಿದ್ದು ವಿಡಿಯೋ ಮಲ್ತದೆ ಐತ ಮುಖಾಂತರ ನಿಕಲ್ನ ಡೌಟ್ಸ್ ಕ್ಲಿಯರ್ ಮನ್ಪುಲಿ ಆಂಡ ಮಸ್ತ್ ಕಮೆಂಟ್ಸ್ ಬತ್ತಂಡ ಮಾತ್ರ ಆ್ಯನ್ ಮಲ್ಪುನು ಒಂದು ಚೂರೇ ಕಮೆಂಟ್ಸ್ ಬತ್ತದ ಪಣ ಒಂಜಿ 2 ಮಾತ್ರ ಬೋರ್ಡ್ ಒಂದು ಬತ್ತನೆ ಆ್ಯನ್ ಮಲ್ಪುಜಿ ಮಸ್ತ್ ಡೌಟ್ಸ್ ಇತ್ತಂಡ ಖಾಲಿ ಮಲ್ಪುನು ಬೋರ್ಡ್ ಇತ್ತಂಡ ಬೋರ್ಡ್ ಇತ್ತಿನ ಕಲೆಗೆ ಮಾತ್ರ ಈಗಲ ಬೋರ್ಡು ಪನ್ಲೆ ಐತ ವಿಡಿಯೋಲ ಮಲ್ಪುಗ ಓಕೆನಾ ಬೊಕ್ಕ ದಾದಲ ಗುಂಡ ಪನ್ಪುನಂಚಿನ ಬೇತೆ ದಾಲ ಇಚ್ಚಿ ಎನಿವೇಸ್ ಈ ವಿಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ತಿಕ್ಕು ಆಯ್ನ ಅದು ಬೇಗ ಹೋಗೋಜಿ ಪಸತ್ ಆಯ್ನ ವಿಡಿಯೋಡು ಲಾಟ್ಸ್ ಆಫ್ ಲವ್ ಪ್ಲೀಸ್ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜಡರಪ್ಪ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಸ್ವೀಟ್ ಆಯ್ನ ಕಮೆಂಟ್ ಸೆಕ್ಷನ್ ಟು ಕಡಪಾಲೆ ಬಾಯ್